ಸೊಲ್ಮಿಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್ ಇತ ಮುಖ್ಯಾಂಶಗಳು. ದಕ್ಷಿಣ ಕನ್ನಡ ಜಿಲ್ಲೆಡು ಲಾಕ್ಡೌನ್ ಒಟ್ಟುಗು 18 ಗ್ರಾಮ ಪಂಚಾಯತ್ ಸುತ್ತುಡು ಸೀಲ್ ಡೌನ್. ಸುಬ್ರಹ್ಮಣ್ಯ ಸೀಲ್ ಡೌನ್ ಆಯ್ ನೀಡಿದವರ ಕುಕ್ಕೆ ಕ್ಷೇತ್ರಗೂ ಬರ್ಪುನ ಭಕ್ತರಿಗೂ ತಡೆಪುನವೇ ಮಲ್ಲ ಸಮಸ್ಯೆ. ತೌಕ್ತೆ ಚಂಡಮಾರುತ ಕಾರ್ಬಾರಡು ಕಡಲ್ಡು ಮುರ್ಕುದಿನ ಅಲಯನ್ಸ್ ಟಗ್ಗಡ್ದು ಸಂಪ್ರದಾಯದ ಮೀನುಗಾರಿಕೆಗೂ ಕಷ್ಟ. ಟಗ್ಗನ್ನು ಬೇಗ ಮಿತ್ತುವೈಪರೆ ಮೀನುಗಾರರನ ಒತ್ತಾಯ. ಈ ಸರ್ತಿ ಬೇರೆ ದೇಶದಕ್ಲೆಗೂ ಹಜ್ ಯಾತ್ರೆಗೆ ಅವಕಾಶ ಇಜ್ಜಿಂದು ಸೌದಿ ಅರೇಬಿಯಾದ ಘೋಷಣೆ. 2021 ಹಜ್ ಯಾತ್ರೆಗೆ ನಿಘಂಟಾದಿತ್ತಿನ ಮಾತ ಅರ್ಜಿಲಿನ ದೆತ್ತುಪಾಡ್ನ ಭಾರತದ ಹಜ್ ಸಮಿತಿ. ನವಮಂಗಳೂರು ಬಂದರಿಗೂ ಸುರುತ ಸರ್ತಿ ಮಾಮಲ್ಲ ಕಂಟೈನರ್ ನೌಕೆ. 25,874 ಮೆಟ್ರಿಕ್ ಟನ್ ಗೋಂಕದ ಬೀಜದಿಂದ ಒಂದು ಬತ್ತಿನ MVSSL ಬ್ರಹ್ಮಪುತ್ರ ವಿ ಪುಜ್ಜ ಎನ್ಮ 4 ಕಂಟೈನರ್ ನೌಕೆ. ವಾರ್ತೆದ ವಿವರ. ಕೊರೋನಾ ಲಾಕ್ಡೌನ್ ಇಂಧನ ಬೆಲೆ ಎರ್ತಿಡು ಕಂಗಾಲಾತಿನ ಈ ಪೊರ್ತುಡೆ ಕರೆಂಟ್ ಮೀಟರ್ ಬೆಲೆ ಎರ್ತೆ ಮಲ್ತದು ಜನಕ್ಲೆನ ಬಡವದ ಬಂಜಿಗೂ ದೊಣ್ಣೆಡು ಪೆಟ್ಟು ಪಾಡ್ದಿರಂದು ಮಾಜಿ ಮಂತ್ರಿ ಪಿ ರಮಾನತ್ರ ದೂರ್ದೆರ. ಆರು ಬುಧವಾರ ಕುಡ್ಲದ ಕಾಂಗ್ರೆಸ್ ಭವನಡು ಸುದ್ದಿ ಕುಟ್ಟೋಡು ಪಾತಿರಿಯರು. ಮಾಜಿ ಮಂತ್ರಿ ಜಿಲ್ಲಾ ಕಾಂಗ್ರೆಸ್ ಮಾಜಿ ಗುರ್ಕಾರ್ಯರು ಬಿ ರಮಾನಾಥ್ ರೈ ಬುಧವಾರ ಕುಡ್ಲಡ್ ದಕ್ಷಿಣ ಕನ್ನಡ ಜಿಲ್ಲಾ ಕಾಂಗ್ರೆಸ್ ಆಫೀಸಡ್ ಸುದ್ದಿ ಕುಟ್ಟುಡು ಪಾತೆರ್ದು ಕೊರೋನಾ ಲಾಕ್ಡೌನ್ ತೈಲ ಬೆಲೆ ಏರ್ತೆದ ಕಷ್ಟ ಕಾಲೊಡೆ ಕರೆಂಟ್ ಮೀಟರ್ ಬೆಲೆ ಏರಾದು ಬಡವಿರ್ನ ಬಂಜಿಗೂ ದೊಣ್ಣೆದ ಪೆಟ್ಟು ಕೊಡ್ತೆರಂದು ದೂರಿಯರು. ಒಂಜಿ ಪೊರ್ತುಡು ಕಾಂಗ್ರೆಸ್ ಸರ್ಕಾರ ರೈತರ್ನ ಪಂಪ್ ಸೆಟ್ಲೆಗ್ ಧರ್ಮಗೂ ಕರೆಂಟ್ ಒದಗಾದನು. ಕೊರೋನಾ ಕಷ್ಟದ ಪೊರ್ತುಡು ಕೆಲವು ರಾಜ್ಯಲಿಡು ಲಾಕ್ಡೌನ್ ದ ಪೊರ್ತುಡು ಕರೆಂಟ್ ಬಿಲ್ ಬುಡ್ದು ಬಿಡ್ತುಂಡು. ಅಂಡ ನಮ್ಮ ರಾಜ್ಯಡು ಒಂಜಿ ವರ್ಷಡು ರಡ್ಡು ಸರ್ತಿ ಕರೆಂಟ್ ಬೆಲೆ ಏರಾದಂಡ. ಕಾಂಗ್ರೆಸ್ ಆಡಳಿತಡು ಕರೆಂಟ್ ಕಂಪನಿಲು ಎಡ್ಡೆ ಕಾರ್ಯ ಮಲ್ತದ. ಅಕ್ಲೆಡ್ದು ಕರೆಂಟ್ ದೆತನುಂಡು ಇಂದೇಕ್ ಕೇಂದ್ರದ ಸಾಯಲ ಬರ್ಪುಂಡು. ಇತ್ತೆ ಕಂಪನಿಲು ನಷ್ಟಡಿತ್ತಂಡ ಅವೆಕ್ ಆ ಕಂಪನಿಲಿನ ಎಡ್ಡೆ ಜಾಂದಿನ ಕಾರ್ಯಭಾರ ಬೊಕ್ಕ ಭ್ರಷ್ಟಾಚಾರನೇ ಕಾರಣ ಅಂದು ರಮಣತ್ರೈ ದೂರಿಯರು. ಕೊರೋನಾ ಕಾಲದಲ್ಲಿ ಇಂಧನದ ಬೆಲೆ ದಿನನಿತ್ಯ ಜಾಸ್ತಿ ಮಾಡ್ತಾ ಹೋದ್ರು. ಅನೇಕ ಸಲ 18-19 ಬಾರಿ ಇಂಧನದ ಬೆಲೆ ಜಾಸ್ತಿ ಮಾಡ್ತಾ ಹೋದ್ರು. ಅದಕ್ಕೆ ಸರಿಯಾದ ಕಾರಣ ಇಲ್ಲ. ಕಾರಣ ಹೇಳ್ತಾರೆ, ಅದು ಖಂಡಿತವಾಗಿ ಜನರಿಗೆ ತಪ್ಪು ಮಾಹಿತಿಯನ್ನು ಕೊಡತಕ್ಕ ಕಾರಣವನ್ನಷ್ಟೇ ಹೇಳ್ತಾರೆ ಹೊರತು ಬೇರೆ ಯಾವುದೇ ಹೆಚ್ಚಿಗೆ ಮಾಡಲಿಕ್ಕೆ ಕಾರಣ ಇಲ್ಲ. ಖಂಡಿತವಾಗಿ ಹೆಚ್ಚಿಗೆ ಮಾಡಲಿಕ್ಕೆ ಕಾರಣ ಇಲ್ಲ. ಯಾಕೆಂದರೆ ಯಾವುದೇ ಕಾರಣ ಹೇಳುವುದಾದ್ರೂ ಕೂಡ ಪ್ರಧಾನಮಂತ್ರಿಯಾಗಿದ್ದಂಥ ಮೋದಿಯವರು ವಿರೋಧ ಪಕ್ಷದಲ್ಲಿರುವಾಗ ಅವರ ಭಾಷಣದಲ್ಲಿ ನಮ್ಮ ಸರ್ಕಾರ ಅಧಿಕಾರಕ್ಕೆ ಬಂದರೆ ಆವಾಗ 70 ರೂಪಾಯಿ ಇಂಧನದ ಬೆಲೆ ಇತ್ತು. ಅದು ಜಾಸ್ತಿ ಆಗಿದೆ. ಸರ್ಕಾರ ನಡೆಸಲಿಕ್ಕೆ UPA ಸರ್ಕಾರ ಇದ್ದಾಗ ಅದು ನಾಲಾಯಕ ಸರ್ಕಾರ. ನಾವು ಅಧಿಕಾರ ಬಂದ ತಕ್ಷಣ ಇಂಧನದ ಬೆಲೆ ಕಡಿಮೆ ಮಾಡ್ತೇವೆ. ಇದು ಯಾರ ಸ್ಟೇಟ್ಮೆಂಟು? ಮೋದಿಯವರ ಸ್ಟೇಟ್ಮೆಂಟ್. ಒಂದು ಕಡೆ ಲಾಕ್ಡೌನು, ಒಂದು ಜನಸಾಮಾನ್ಯರಿಗೆ ಉದ್ಯೋಗ ಇಲ್ಲ, ಕಷ್ಟದಲ್ಲಿದ್ದಾರೆ. ಕಳೆದ ಒಂದು ವರ್ಷದಲ್ಲಿ ಲೀಟ್ರಿಗೆ 30 ರೂಪಾಯಿ ಜಾಸ್ತಿ ಆಗಿದೆ. ಈ ಸಂದರ್ಭದಲ್ಲಿ ವಿದ್ಯುತ್ ದರವನ್ನು ಮತ್ತೆ ಜಾಸ್ತಿ ಮಾಡಿದ್ದಾರೆ. 1 ಯೂನಿಟಿಗೆ 30 ಪೈಸೆ. 7 ತಿಂಗಳ ಹಿಂದೆ ಕೂಡ ಜಾಸ್ತಿ, ಎರಡನೇ ಬಾರಿ ಜಾಸ್ತಿ ಮಾಡುವಂಥದ್ದು. ಮಾಜಿ ಶಾಸಕರು JR ಲೋಬೋ ಪಾತಿರ್ದು ಮೆಸ್ಕಾಂ ಬೆಸ್ಕಾಂ ಬುಡ್ದು ಒರಿನ ರಾಜ್ಯದ ಕರೆಂಟ್ ಒದಗವನ ಕಂಪನಿಲು ನಷ್ಟುಡುಪ್ಪರೆ ಅಕುಲು ಸರಿಯಾದ ಕೆಲಸ ಮಲ್ಪಂದಿನವು ಕಾರಣ. ಮೆಸ್ಕಾಂ ಸುತ್ತದ ದಕ್ಷಿಣ ಕನ್ನಡ ಬಕ ಒಡಿಪದ ಗಿರಾಕಿಲು ಸರಿಯಾದ ಕರೆಂಟ್ ಬಿಲ್ ಕಟ್ಟೊಂದುಲ್ಲೇರ. ಅಂಚಾದುಪ್ನಗ ನಷ್ಟದ ಕಾರಣ ಕೊರ್ದು ಬಿಲೆ ಏರ್ತದ ಪುದೆ ತುಂಬವನೆಕ್ ಅರ್ಥ ಇಜ್ಜಿ. ಈತೆ ಅತ್ತು ಸೋಲಾರ್ ಕರೆಂಟ್ದ ನೀತಿಲ್ನ ಬದಲು ಮಲ್ತದು ಲಕ್ಷಗಟ್ಲೆ ಖರ್ಚು ಮಲ್ತದು ಸೋಲಾರ್ ಪಾಡ್ಪಾಯಿ ನಕ್ಲೆಗ್ಲ ಅನ್ಯಾಯ ಮಲ್ತದೆರೆಂದು ಆರ್ದೂರಿಯರು. ಅಧ್ಯಕ್ಷತೆಯ ಕಾರಣದಿಂದ ಇದು ಎಸ್ಕಾಮ್ಸ್ಗಳನ್ನು ರನ್ ಮಾಡೋದು ಯಾರು? ಸರ್ಕಾರ. ಈ ಎಸ್ಕಾಮ್ಸ್ಗಳ ಅಧ್ಯಕ್ಷತೆಯ ಕಾರಣದಿಂದ ಜನ ಇವತ್ತಿಗೆ ಈ ರೀತಿಯ ಬರ ಎರೆಯುವಂಥ ಪರಿಸ್ಥಿತಿಗೆ ಬಂದಿದೆ. ಮಂಗಳೂರದ್ದು ಮೆಸ್ಕಾಂ ಒಂದು ಮತ್ತು ಬೆಂಗಳೂರದ್ದು ಬೆಸ್ಕಾಂ ಎರಡು ಬಿಟ್ಟರೆ ನಮ್ಮ ರಾಜ್ಯದಲ್ಲಿ ಬೇರೆ ಯಾವ ಎಸ್ಕಾಂಗಳು ಪ್ರಾಫಿಟ್ನಲ್ಲಿ ಇಲ್ಲ. ಮಂಗಳೂರಿನಲ್ಲೂ ಕೂಡ ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆ ಬಿಟ್ಟರೆ ಬೇರೆ ಕಡೆಯಲ್ಲಿ ರಿಕವರೀಸ್ ಇಲ್ಲ ಸರಿಯಾಗಿ.
ಯಾಕೆ ಆಗೋದಿಲ್ಲ? ಇವತ್ತಿಗೆ ರೇಸ್ ಮಾಡುವಾಗ ಉಡುಪಿ ಮಂಗಳೂರು ಎಲ್ಲರಿಗೂ ಪ್ರಾಂಪ್ಟ್ ಆಗಿ ಪೇಮೆಂಟ್ ಮಾಡುವವರೆಗೂ ಬರೀ ಹೇಳಿದ್ದೀರಿ ನೀವು. 1.73 ರೂಪಾಯಿಯಷ್ಟು ಯೂನಿಟ್ಗೆ ರೇಸ್ ಮಾಡಬೇಕಂತ ಮಂಗಳೂರಿನವರೇ ಬೇಡಿಕೆ ಇಟ್ಟಿದ್ರು. ಮಂಗಳೂರು ಮೆಸ್ಕಾಂನವರು ಮಂಗಳೂರಿನವರೇ ಅಷ್ಟಕ್ಕೆ ಇಟ್ಟರಾಗ ಗುಲ್ಬರ್ಗ, ಹುಬ್ಳಿ, ಚಾಮುಂಡೇಶ್ವರಿ ಇವರಲ್ಲಿ ಎಷ್ಟು ಇಡಬೇಕಾಗಾದ್ರೆ? ಯಾಕೆ ಇವರು ಇಷ್ಟು ನಮ್ಮ ಹತ್ರ ಸಾಕಷ್ಟು ಈಗ ವಿದ್ಯುತ್ ಪ್ರೊಡಕ್ಷನ್ ಆಗ್ತಾ ಇದೆ, ನಾವೀಗ ಸ್ವಾವಲಂಬಿ ಆಗಿದ್ದೀವಿ. ಪಾವಗಡದಲ್ಲಿ ನಮ್ಮದು ಸೌರ ವಿದ್ಯುತ್ ಇಡೀ ಏಷ್ಯಾ ದೇಶದಲ್ಲಿ ಖಂಡದಲ್ಲಿ ದೊಡ್ಡದಿದೆ. ಇಷ್ಟು ಇದ್ದು ಕೂಡ ಇವತ್ತಿಗೆ ಈ ವಿದ್ಯುತ್ತಿನ ಪರಿಸ್ಥಿತಿ ಯಾತಕ್ಕೆ? ದಕ್ಷಿಣ ಕನ್ನಡ ಜಿಲ್ಲೆಡು ಲಾಕ್ಡೌನ್ ದುಂಬರಿನಂಚನೆ 18 ಗ್ರಾಮ ಪಂಚಾಯತ್ಲೆಡು ಸೀಲ್ ಡೌನ್ ಮಲ್ತಿದೇರ. ಸುಬ್ರಹ್ಮಣ್ಯ ಗ್ರಾಮ ಪಂಚಾಯತ್ಲ ನೆಟ್ಟಿತ್ತದು ಕುಕ್ಕೆ ಸುಬ್ರಹ್ಮಣ್ಯ ಕ್ಷೇತ್ರಗೂ ಬರೊಂದುಪ್ಪುನ ಭಕ್ತರನ್ನು ತಡೆಪುನವೇ ಪೊಲೀಸರಿಗೂ ಗ್ರಾಮ ಪಂಚಾಯತ್ ದಕ್ಲೆಗೂ ಮಲ್ಲ ಸಮಸ್ಯೆ ಆತಂಡ. ದಕ್ಷಿಣ ಕನ್ನಡ ಜಿಲ್ಲೆಡು ಲಾಕ್ಡೌನ್ ದುಂಬರಿದನ. ಈ ನಡುಟು ಜಿಲ್ಲೆದ 18 ಗ್ರಾಮ ಪಂಚಾಯತ್ಲೆಡು ಸೀಲ್ ಡೌನ್ ಆತಂಡ. ಕುಕ್ಕೆ ಸುಬ್ರಹ್ಮಣ್ಯ ಸುತ್ತದ ಸುಬ್ರಹ್ಮಣ್ಯ ಪಂಚಾಯತ್ಲ ಸೀಲ್ ಡೌನ್ ಮಲ್ತಿದೇರ. ಈ ನಡುಟು ರಾಜ್ಯಡ್ದು ಕುಕ್ಕೆ ಸುಬ್ರಹ್ಮಣ್ಯ ಕ್ಷೇತ್ರಗೂ ಭಕ್ತರು ಬರೊಂದುಪ್ಪುನವು ಮಲ್ಲ ಸಮಸ್ಯೆ ಆತಂಡ. ಏಪ್ರಿಲ್ 2 ದೇವಸ್ಥಾನಗೂ ಭಕ್ತರು ಪೋಪುನೇನು ತಡೆತದಂಡ. ಆಂಡಲ ಭಕ್ತರು ಬರೊಂದುಲ್ಲೇರ. ನೇಡ್ದು ಸುಬ್ರಹ್ಮಣ್ಯ ಗ್ರಾಮ ಪಂಚಾಯತ್ ಬೊಕ್ಕ ಪೊಲೀಸರಿಗೂ ಮಂಡೆ ವೆಚ್ಚ ಆತಂಡ. ರಾಜ್ಯದ ಬೇತೆ ಬೇತೆ ಜಿಲ್ಲೆಲಿಡು ಲಾಕ್ಡೌನ್ ಸಡಿಲ್ ಮಲ್ತಿ ನೀಡಿದವ್ರ ಭಕ್ತರು ಕುಕ್ಕೆ ಸುಬ್ರಹ್ಮಣ್ಯ ಕ್ಷೇತ್ರಗೂ ಬರೊಂದುಲ್ಲೇರ. ಕುಕ್ಕೆ ಸುಬ್ರಹ್ಮಣ್ಯ ಜೋಡ್ಸವನ ಮಾತಾ ಮಾರ್ಗುಲೆಡ್ ಪೊಲೀಸರು ಚೆಕ್ ಪೋಸ್ಟ್ ಮಲ್ತಂಡಲ ಭಕ್ತರು ಉಳ ಮಾರ್ಗುಲೆಡೆ ದೇವಸ್ಥಾನಗೂ ಬರೊಂದುಲ್ಲೇರ. ಅಂಚಾದು ನಿಯಂತ್ರಣ ಕಷ್ಟ ಆತಂಡ. ಅಂಚಾದು ಕುಕ್ಕೆ ಸುಬ್ರಹ್ಮಣ್ಯ ಧರ್ಮಸ್ಥಳ ಜೋಡ್ಸವನ ಮಾರ್ಗದ ನಡುಟು ಭಕ್ತರ್ನ ಗಾಡಿಲೆನ್ನು ತಡೆಪೊಡುಂದು ಅಭಿಪ್ರಾಯ ಕೇಂದು ಬರೊಂದುಂಡು. ಲಾಕ್ಡೌನ್ ಇತ್ತಂಡಲ ಭಕ್ತರು ದೂರೊಡ್ದು ಬತ್ತಿ ನೀಡಿದವ್ರ ಸುಬ್ರಹ್ಮಣ್ಯಡು ಕೊರೋನಾ ಪಾಸಿಟಿವ್ ಹೆಚ್ಚಾಯರೆ ಕಾರಣ ಅಂದಾಜು ಮಲ್ತಿದೇರ. ಸುಬ್ರಹ್ಮಣ್ಯಡು ಭಕ್ತರನ್ನು ತಡೆಪುನ ಬದಲು ಇಂಚ್ಲಪಾಡಿ, ಗುಂಡ್ಯ, ಕಡಬಾದ್ ಬರ್ಪುನ ಮಾತಾ ಗಾಡಿಲಿನ ತನಿಖೆ ಮಲ್ಪುಡಾತಂಡ. ಅವಲೇ ಭಕ್ತರಿಗೂ ಸೀಲ್ ಡೌನ್ ಆಯ್ನ ಮಾಹಿತಿ ಕೊರಡಾತಂಡ. ಅಂಚ ಮಲ್ತಂಡ ಸುಬ್ರಹ್ಮಣ್ಯ ಗ್ರಾಮ ಪಂಚಾಯತ್ ಬೊಕ್ಕ ಸುಬ್ರಹ್ಮಣ್ಯ ಪೊಲೀಸ್ ಸ್ಟೇಷನ್ ದಾಖಲಿನ ಒತ್ತಡ ಕಮ್ಮಿ ಆವೊಂದು ಜನಕುಲು ಪನೊಂದುಲ್ಲೇರ. ಕುಡ್ಲ ಸೇರಿನಂಚ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಬರ್ಸ ಜೋರಾದಿತ್ತದು ಪಾಕ ಕಡೆಟ್ಟು ಕಷ್ಟ ನಷ್ಟ ಉಂಡಾತಡ. ಕುಡ್ಲಡು ಮಂಗಳದೇವಿ ರಾಮಕೃಷ್ಣ ಮಠದ ಕೈತಲು ಮರ ಬೂರ್ದು ಕರೆಂಟ್ ಕಂಬ ಮಗರ್ದಡ. ಬುಧಾರ ಕಾಡೆ ನಡತಿನ ಈ ಸಂಗತಿಡು ಐನ್ ಕರೆಂಟ್ ಕಂಬಗೂ ಬೊಕ್ಕ 2 ಚಕ್ರ ಗಾಡಿಗೂ ನಷ್ಟ ಆತಡ. ಜಿಲ್ಲೆಡು ಕರಿನ ಮೂಜಿನಾಲ ದಿನೊಡ್ದು ಬರ್ಸ ಹೆಚ್ಚಾದಿತ್ತದು ಪಾಕ ಕಡೆಟು ನಷ್ಟ ಆತಡ. ಬುಧಾರ ಕಾಂಡೆ ಗಾಳಿ ಬರ್ಸಗೂ ಕುಡ್ಲ ಮಹಾನಗರ ಪಾಲಿಕೆ ಸುತ್ತದ ಮಂಗಳದೇವಿ ರಾಮಕೃಷ್ಣ ಮಠದ ಎದುರು ಮರ ಬೂರ್ದು ಕರೆಂಟ್ ಕಂಬ ಮಗರ್ದಂಡ. ಐನು ಕರೆಂಟ್ ಕಂಬ ಒಂಜಿ 2 ಚಕ್ರದ ಗಾಡಿಗೂ ನಷ್ಟ ಬೂರ್ದುಂಡು. ರಾಮಕೃಷ್ಣ ಮಠದ ಸ್ವಾಮೀಜಿಲು ಕಾರ್ಪೊರೇಟರ್ ಮೇಯರ್ ಪ್ರೇಮಾನಂದ ಶೆಟ್ಟಿ ಜಾಗಿಗೆ ಬತ್ತದು ಬದಲು ವ್ಯವಸ್ಥೆ ಮಲ್ಪರೆ ಮೆಸ್ಕಾಂ ಅಧಿಕಾರಿಗಳಿಗೂ ಸೂಚನೆ ಕೊರಿಯರ. ಮಹಾನಗರ ಪಾಲಿಕೆ ವ್ಯಾಪ್ತಿಯ ಮಂಗಳಾದೇವಿ ದೇವಸ್ಥಾನದ ಮುಖ್ಯ ರಸ್ತೆಯಲ್ಲಿ ಇವತ್ತು ಬೆಳಿಗ್ಗೆ ಮುಂಜಾನೆ ಸರಿಸುಮಾರು 5:30 ಗಂಟೆಗೆ ರಾಮಕೃಷ್ಣ ಮಠದ ಎದುರಿರುವಂತಹ ಒಂದು ಮರವು ಗಾಳಿಗೆ ನೇರವಾಗಿ ನಮ್ಮ ವಿದ್ಯುತ್ ಮೆಸ್ಕಾಮಿನ ಲೈನ್ ಇರ್ಬೋದು ಅಥವಾ ಟ್ರಾನ್ಸ್ಫಾರ್ಮರ್, ಹೆಚ್ಚು ಕಮ್ಮಿ ಒಂದು ಟ್ರಾನ್ಸ್ಫಾರ್ಮರ್ ಮತ್ತು ಸುಮಾರು 4-5 ತಂತಿ ಕಂಬಗಳು ಬಿದ್ದು ಸಾಕಷ್ಟು ಹಾನಿಗಳಾಗಿದೆ. ತಕ್ಷಣ ನಮ್ಮ ಫೈರ್ ಬ್ರಿಗೇಡಿನ ಸಿಬ್ಬಂದಿಗಳು ಬಂದು ತಕ್ಷಣದನ್ನು ಮರವನ್ನು ತೆರವುಗೊಳಿಸುವ ಕೆಲಸಗಳನ್ನು, ಅದರ ಜೊತೆಗೆ ಈಗಾಗಲೇ ನಾನು ಮೆಸ್ಕಾಂಗೆ ಸಂಬಂಧಪಟ್ಟಂಥ ಅಧಿಕಾರಿಗಳಿಗೆ ಮಾತಾಡಿದ್ದೇನೆ. ಅವರು ಕೂಡ ತಕ್ಷಣ ಬಂದು ಈಗಾಗಲೇ ಈ ಕೆಲಸ ಕಾರ್ಯಗಳನ್ನು ಪ್ರಾರಂಭಿಸಿದ್ದಾರೆ. ಕರಿನ 4 ದಿನದಿಂದ ಬರೊಂದುಪ್ಪುನ ಬಾರಿ ಬರ್ಸೋಡ್ದವ್ರ ಕುಂದಾಪುರ ತಾಲೂಕು ಬೈಂದೂರು ರಾಜಮಾರ್ಗ ಅಜ್ಪತ್ತಾಜೆತ ಒತ್ತಿನೆನಿಡು ಗುಡ್ಡೆ ಜರಿದು ಮಣ್ಣದ ಮಾಮಲ್ಲ ರಾಶಿ ಮಾರ್ಗೋಡು ಬೂರ್ದು ಒಂತೆ ಪೊರ್ತು ಸಂಚಾರ ಬಂದ್ ಮಲ್ತದನ. ಬುಲ್ಡೋಸರ್ ತರ್ಪುಡಾದು ಮಣ್ಣು ದೆಪ್ಪಾದು ಗಾಡಿಲಿನ ಸಂಚಾರಗೂ ಅವಕಾಶ ಮಲ್ತು ಕೊಡ್ತೀರ. ರಾಜ್ಯಡು ಮುಂಗಾರು ಬರ್ಸ ಜೋರಾದಿತ್ತದು ದಿಂಜ ಕಷ್ಟ ನಷ್ಟ ಉಂಡಾತಡ. ಕರಾವಳಿ ಜಿಲ್ಲೆಲೆಡು 4 ದಿನದಿಂದ ಬರ್ಸ ಬರೊಂದಿತ್ತದು ಅವೇತೋ ಕಡೆಟು ಉಪದ್ರ ಕೊಡ್ತಂಡು. ಒಡಿಪು ಕುಂದಾಪುರ ಕೈತಲ್ದ ಬೈಂದೂರು ರಾಜಮಾರ್ಗ ಅಜ್ಪತ್ತಾಜಿ ಒತ್ತಿನೆನಿಡು ಗುಡ್ಡ ಜರಿದು ಬಾರಿ ಮಲ್ಲ ಮಣ್ಣದ ರಾಶಿಯೇ ಮಾರ್ಗಗು ಬೂರ್ದು ಮಾರ್ಗ ಬಂದ್ ಬೂರ್ದಂಡು.
ಬರ್ಸ ಹೆಚ್ಚಿದು ಗುಡ್ಡೆ ಬೊದುಲ್ದು ಗುಡ್ಡೆ ಬಿಚ್ಚಿದು ಬೂರಿಯರೆ ಕಾರಣ ಅಂದು ತೆರೆದು ಬೈದನ. ಕೆಲವು ಪೊರ್ತು ಸಂಚಾರಗೂ ತಡೆಪಾದು ಬುಲ್ಡೋಸರ್ಡ್ ಮಣ್ಣು ದೆಪ್ಪಾದು ಸಂಚಾರಗೂ ಅವಕಾಶ ಮಲ್ತು ಕೊರಿಯರ. ಪೊಲೀಸರು ಕೆಲವು ಸರ್ತಿ ಭಾರಿ ಜವಾಬ್ದಾರಿ ಕೆಲಸ ಮಲ್ಪುವೆರು ಅಂಡ ಆಕ್ಲಿನ ಭಾರಿ ಬಂದೋಬಸ್ತ್ ಕೆಲವು ಸರ್ತಿ ಸಾರ್ವಜನಿಕರಿಗೆ ಉಪದ್ರ ಆಪುಂಡು. ಬುಧಾರ ಅಂಚನೆ ಒಂಜಿ ಪ್ರಸಂಗ ಕುಡ್ಲದ ವಲೆನ್ಸಿಯಾಡ್ ನಡೆತದ. ಜೋರು ಬರ್ಸ ಬನ್ನಗ ಕೊಡೆದಂತಿನ ಪೊಲೀಸರು ಬ್ಯಾರಿಕೇಡ್ಲಿನ ದೆಪ್ಪಂದೆ ಅಂಗಡಿಲೆಗ್ ಬಲ್ತದೇರ. ಅಪಗ ಭಾರಿ ಟ್ರಾಫಿಕ್ ಬಂದು ಬರ್ತುಂಡು. ಕಂಕನಾಡಿ ಆಸ್ಪತ್ರೆಗೆ ಪೋಪುನಕ್ಲೆಗ್ಲ ಕಷ್ಟ ಆದಿತ್ತನ. ಪೊಲೀಸ್ ಇಲಾಖೆ ಏತ್ ಜವಾಬ್ದಾರಿಡ್ ಕೆಲಸ ಮಲ್ಪುಂಡ ಆತೆ ಜನಕ್ಲೆಗು ಉಪದ್ರಲ ಕೋರೊಂದುಂಡು ಕುಡ್ಲಡ್ ಸಾರ್ವಜನಿಕರ್ನ ದೂರು ಕೇಂದು ಬರೊಂದುಂಡು. ಈ ಬಗೆಟ್ ನಾಗರಿಕರು ಪ್ರಶ್ನೆ ಪಾಡ್ದೇರ. ಜೋರದ ಬರ್ಸಗೂ ಪೊಲೀಸರು ಬ್ಯಾರಿಕೇಡ್ಲಿನ ಅಡ್ಡದೀದ್ ಬಂದೋಬಸ್ತ್ ಮಲ್ಪುನವು ಎಡ್ಡೆ ಕೆಲಸ ಅಂಡ ಭಾರಿ ಬಂದೋಬಸ್ತ್ಡ್ದು ಜನಕ್ಲೆಗ ಕಷ್ಟ. ಬುಧಾರ ಕುಡ್ಲದ ವಲೆನ್ಸಿಯಾ ವೃತ್ತ ಕೈತಲ್ ಬ್ಯಾರಿಕೇಡ್ ಅಡ್ಡದೀದ್ ಪೊಲೀಸರು ಬಂದೋಬಸ್ತ್ ಇಡ್ತೆರ. ಅಪಗ ಓರಾಡ್ದೋರನೆ ಬರ್ಸ ಬೈದನ. ಕೊಡೆ ಇಜ್ಜಂದಿನ ಪೊಲೀಸರು ಬರ್ಸೋಡ್ದು ತಪ್ಪಾಯ್ರೆ ಕೈತಲ್ದ ಅಂಗಡಿಗೆ ಬಲ್ತದೇರ. ಅಂಚಾದ ಟ್ರಾಫಿಕ್ ಬಂದ್ ಬೋರ್ದುಂಡು. ಆ ಬ್ಯಾರಿಕೇಡಲಿನ ದೆತ್ತದೀದು ಪೋತುವೆರಂಡ ಬಂದ ಅತ್ವಂದ. ಆ ಮಾರ್ಗೊಡೆ ಕಂಕನಾಡಿ ಫಾದರ್ ಮುಲ್ಲರ್ ಆಸ್ಪತ್ರೆಗೆ ಪೋಪುನ ಸೀಕದಕಲು ಆಂಬ್ಯುಲೆನ್ಸ್ಡ್ ಸಂಚಾರ ಮಲ್ತೊಂದುಲ್ಲೇರ. ಸೀಕದಕಲು ತುರ್ತು ಆಸ್ಪತ್ರೆಗೆ ಪೋಡು ಅಂಚಿನವಲು ಪೊಲೀಸರು ಇಂಚ ಮಲ್ತಂಡ ಎಂಚಾಂದ್ ಸಾರ್ವಜನಿಕರು ಪ್ರಶ್ನೆ ಪಾಡ್ದೇರ. ಬ್ಯಾರಿಕೇಡ್ ದೆತ್ತದು ಪೊಲೀಸರು ಬರ್ಸದ ಪೊರ್ತುಡು ಅಂಗಡಿಲೆಗೆ ಬಲಿಪುನ ವಿಡಿಯೋಲಿನ ಕೆಲವರು ಸಾಮಾಜಿಕ ಜಾಲತಾಣಲೆಗ್ ಪಾಡ್ದು ಅವು ಭಾರಿ ಸುದ್ದಿ ಆವೊಂದುಂಡು. ನವಮಂಗಳೂರು ಬಂದರ್ಗು 25,854.4 ಪುಜ್ಜ ಮೆಟ್ರಿಕ್ ಟನ್ ಗೋಂಕದ ಬೀಜ ದಿಂಜ ಒಂದು ಮಾಮಲ್ಲ ಕಂಟೈನರ್ ನೌಕೆ ಬೈದನ. ಅಂಗಾರೆ ಬತ್ತಿನ MVSSL ಬ್ರಹ್ಮಪುತ್ರ ವಿ ಪುಜ್ಜ ಎನ್ಮ 4 ಕಂಟೈನರ್ ನೌಕೆ 200 ಮೀಟರ್ ಉದ್ದ 32.35 ಮೀಟರ್ ಅಗಲ ಉಂಡು. ಸುರುತ ಸರ್ತಿ NMPಟಿಗೆ ಭಾರಿ ವಜನದ ಕಂಟೈನರ್ ನೌಕೆ ಈ ಸರ್ತಿ ಬತ್ತು ಸೇರ್ದನ. ನವಮಂಗಳೂರು ಬಂದರ್ಗು ಉಂದುವೆ ಸುರುತ ಸರ್ತಿ ವಜನದ ಕಂಟೈನರ್ ನೌಕೆ ಅಂಗಾರೆ ಬೈದನ. MVSSL ಬ್ರಹ್ಮಪುತ್ರ ವಿ ಪುಜ್ಜ ಎನ್ಮ 4 ಕಂಟೈನರ್ ನೌಕೆ 250 ಮೀಟರ್ ಉದ್ದ 32.35 ಮೀಟರ್ ಅಗಲ ಉಂಡು. 25,854.4 ಪುಜ್ಜ ಮೆಟ್ರಿಕ್ ಟನ್ ಗೋಂಕದ ಬೀಜನು ಈ ನೌಕೆ ಕನ್ನದನ. NMPಟಿಡ್ ಕಂಟೈನರ್ ನಿರ್ವಹಣೆ ಎರ್ತೆ ಆವೊಂದಿತ್ತದ. ರಡ್ಡು ಸಾರನೆ ಈ ಸವಿಡ್ 2,000 TEU ದಾತ್ ನಿರ್ವಹಣೆ ಮಲ್ತದಂಡ. 2,021 ಟಿ ಪ್ರಮಾಣ 1 ಲಕ್ಷ TEUಗೂ ಹೆಚ್ಚಿದಂಡ. ಈ ಮುಟ್ಟ NMPಟಿಡ್ ಕಂಟೈನರ್ ನಿರ್ವಹಣೆ ಬೇತೆ ಬೇತೆ ಸಾಮಾನ್ಯ ಸರಕು ಬರ್ತಲಿಡ್ ತುವೊಂದಿತ್ತೆರ. ಕಂಟೈನರ್ ಪ್ರಮಾಣ ಹೆಚ್ಚಾಯಿನಂಚನೆ ಆಯ್ತ ನಿರ್ವಹಣೆದ ಯಾಂತ್ರೀಕರಣ ಕೆಲಸನು PPE ಮಾದರಿಡ್ ಮಲ್ತೊಂದುಂಡು. ಐಕಾದ್ ಬಾರಿ ತಾರ್ತಿಡ್ ಕಟ್ಟದಿನ 14ನೇ ಬರ್ತಿಡ್ ಮಂಗಳೂರು ಕಂಟೈನರ್ ಟರ್ಮಿನಲ್ ಪ್ರೈವೇಟ್ ಲಿಮಿಟೆಡ್ ಜತೆ ಸೇರಿಗೆಡ್ ತೂವೊಂದುಂಡು. ಮಲ್ಲ ಕಂಟೈನರ್ ಹಡಗದ ದಾಖಲೆ ನಿರ್ವಹಣೆದ ಬಗೆಟ್ NMPಟಿ ಗುರ್ಕಾರ್ಯರು ಡಾಕ್ಟರ್ ವೆಂಕಟರಮಣ ಅಕ್ಕರಾಜು ಸಂತೋಷ ತೆರಿಪಾದೆರ. ತೌಕ್ತೆ ಚಂಡಮಾರುತಗೂ ಕಾಡಿಪಟ್ನ ಕಡಲಡು ಮುರ್ಕುದಿನ ಅಲಯನ್ಸ್ ಟಗ್ಗನ ದೆಪ್ಪವನ ಕಾರ್ಯಾಚರಣೆಗೂ ಸಜ್ಜಾದಿತ್ತದು. ಇತ್ತೆ ಮರಿಯಾಲ ಕಡಲ್ದ ಅಬ್ಬರ ಹವಾಮಾನ ಸರಿ ಇಜ್ಜಿಂದು ಕಾರ್ಯಾಚರಣೆ ಉಂತಾದೆರ. ಒಂದು ಸಂಪ್ರದಾಯದ ಮೀನುಗಾರಿಕೆಗೂ ಕಷ್ಟ ಅಂಚಾದ ಬೇಗ ದೆಪ್ಪವಡೊಂದು ಮೀನುಗಾರರು ಒತ್ತಾಯ ಮಲ್ತದೆರ. ತೌಕ್ತೆ ಚಂಡಮಾರುತಗೂ ಪಡ್ಡೆದ್ರ ಕೈತಲು ಕಡಲಡು ಮುರ್ಕುದಿನ ಅಲಯನ್ಸ್ ಟಗ್ ದೆಪ್ಪವನ ಕಾರ್ಯಾಚರಣೆ ಸದ್ಯಗೂ ಉಂತುದುಂಡು. ಮರಿಯಾಲ ಕರಿದು ಕಾರ್ಯಾಚರಣೆ ಸುರು ಮಲ್ಪನೆಟ್ಟುಲ್ಲೆರ. ಎನ್ಮೆಡ್ದು 10 ಕೋಟಿ ರೂಪಾಯಿ ಮುಟ್ಟದ ಬಿಲೆತ ಟಗ್ ದುರಂತ ಆದ್ 1 ತಿಂಗಳು ಕರಿಂಡ. ಟಗ್ಗನ್ನು ಸರಿಯಾದ ಉಂತಾದು ಜಾಗೆ ಬದಲ್ಪರೆ ಮಾತಾ ವ್ಯವಸ್ಥೆ ಮಲ್ತದಿತ್ತೆರ. ಟಗ್ ದೆಪ್ಪೊಡುಂದಾಂಡ ಐಟಿತ್ತಿನ ತೈಲ ದೆಪ್ಪಾಯ್ರೆ ಕುಡ್ಲದ ಮೊಹಮ್ಮದ್ ಕಲಂದರ್ ಕೂಟಗೂ ಕೊರ್ದಿತ್ತಡ. ಈ ಸಂಬಂಧ ಟಗ್ ಕಂಪನಿ ಮರ್ಕಂಟೈಲ್ ಮೆರೈನ್ ನಿರಾಕ್ಷೇಪಣಾ ಪತ್ರಗಾದ್ ಅರ್ಜಿಲಾ ಕೊರ್ದಿತ್ತಡ. ಅಂಡ ಮುಂಗಾರು ಬರ್ಸ ಕಡಲ್ದ ಅಬ್ಬರ ಹವಾಮಾನ ಸರಿದಂತೆ ಸದ್ಯಗೂ ಒಪ್ಪಿಗೆ ತಿಕ್ಕುನ ಅನುಮಾನ. ಟಗ್ ದೆಪ್ಪನ ಜವಾಬ್ದಾರಿ ವಹಿಸೋನ್ನ ಕುಡ್ಲ ಬದ್ರಿಯಾ ಕಂಪನಿದ ಬಿಲಾಲ್ ಮೊಯ್ದೀನ್ ಕೂಟ ಮೇ 17 ನಿಚ್ಚಲ ಕಾಡಿಪಟ್ನಗೂ ಪೋದು ಟಗ್ಗಡ್ ದಿಂಜುದಿನ ಉಪ್ಪಿ ನೀರು ಬೊಕ್ಕ ಪೊಯ್ಯೆ ದೆಪ್ಪರೆ ಪುಣೆ ಒಂದುಂಡು.
ನಿರಾಕ್ಷೇಪಣ ಪತ್ರ ತಿಕ್ಕಂಡ ಎಂಕ್ಲೆನ ಕೂಟ ಕುಡ್ಲ ಅತ್ತಂಡ ಗುಜರಾತ್ಗೆ ಟಗ್ಗನ್ನು ಕೊನುಪುಣುಂದು ಬಿಲಾಲ್ ಪನ್ಪೆರ ಟಗ್ಗುಪ್ಪುನ ಜಾಗೆ ಸಂಪ್ರದಾಯದ ಮೀನುಗಾರಿಕೆಗೂ ಉಪದ್ರಾಪುಣು ಅಂಚಾದ ಬೇಗ ದೆಪ್ಪಾವುಡುಂದು ಮೀನುಗಾರರು ಒತ್ತಾಯ ಮಲ್ತಿದೆರ. ಈ ಬಗೆಟ ಅಂಗಾರೆ ಶ್ರೀ ವಿಷ್ಣು ಭಜನಾ ಮಂದಿರದ ಗುರ್ಕಾರ್ಯರು ಲೀಲಾದರ ಸಾಲ್ಯಾನ್ ಗುರ್ಕಾರ್ಮೆಡ್ ಸಭೆ ನಡಪಾದು ಟಗ್ ದೆಪ್ಪಾಯರೆ ಟಗ್ ಯಜಮಾನೆರಡ ಪಾತ್ರೆ ಕತೆ ನಡಪಾಯರೆ ನಿಘಂಟು ಮಲ್ತೆರ ಅವೆಕ್ ಬೇತೆನೆ ಸಮಿತಿ ಕಟ್ಟಿದೆರ. ಕಾಸ್ತ ಆಸೆಗೂ ತನ್ನ ಸುರೂತ ಕಂಡನನೊಟ್ಟಿಗೆ ಸೇರೊಂದು ಜವಣೆರೆಗೂ ಮದ್ಮೆದ ಆಸೆ ಪುಟ್ಟಾದು ಪೊಂಜವರ್ತಿ ಮೋಸ ಮಲ್ತೊಂದಿತ್ತಿನ ಕೇಸು ಆಂಧ್ರ ಪ್ರದೇಶೋಡು ನಡೆತದಂಡ ಕಂಡನಿ ಇತ್ತಂಡಲ 2014 ಸುಹಾಸಿನಿ ಪನ್ಪನ ಪೊಂಜವು ವಿನಯ್ ಪನ್ಪುನಾಯನ ಮದ್ಮೆ ಆದು 10 ಲಕ್ಷ ರೂಪಾಯಿ ಬೊಕ್ಕ 5 ಲಕ್ಷದ ಬಂಗಾರ ಪದ್ದೆದ ಒಟ್ಟುಗೂ ಸುರೂತ ಕಂಡನನ ಒಟ್ಟುಗೂ ಪದ್ರಾಡಾತಿನ ವಿಚಿತ್ರ ಸಂಗತಿ ನಡೆತದಂಡ. ಕಾಸ್ತ ಆಸೆಗೂ ಸುರೂತ ಕಂಡನನೊಟ್ಟಿಗೂ ಸೇರ್ದು ಜಮಣರೆಗೂ ಮದ್ಮೆದ ಆಸೆ ಪುಟ್ಟಾದು ಪೊಂಜವರ್ತಿ ಮೋಸ ಮಲ್ತೊಂದಿತ್ತಿನ ಸಂಗತಿ ಆಂಧ್ರ ಪ್ರದೇಶೋಡು ನಡೆತದಂಡ. ಮೋಸ ಮಲ್ಪನ ಪೊಂಜೋನು ಸುಹಾಸಿನಿಂದ ಗುರ್ತ ಮಲ್ತದೆರ ತನಕ ಏರ್ಲ ಗತಿ ಇಜ್ಜಿಂದ ಪಂಡೊಂದು ಮೋಸ ಮಲ್ತೊಂದಿತ್ತಲು. 2014 ವಿನಯ್ ಪನ್ಪುನಾಯನ ಮದ್ಮೆ ಆದು ಆ ಎಡ್ದು 10 ಲಕ್ಷ ರೂಪಾಯಿ ಬೊಕ್ಕ 5 ಲಕ್ಷ ರೂಪಾಯಿ ಬೆಲೆತ ಬಂಗಾರ ಪದ್ದ ಇದೆ ತೊಂದು ಸುರೂತ ಕಂಡನನ ಒಟ್ಟುಗೂ ಪದ್ರಾಡಾತಲು. ವಿನಯ್ ಪೊಲೀಸರಿಗೂ ದೂರು ಕೊರ್ದಿತ್ತದು ಪೊಲೀಸ್ ತನಿಖೆಡು ಸುಹಾಸಿನಿ ಪಾಕಜನಕ್ಕೂ ಮಂಗೆ ಮಲ್ತದಿನ ಗೊತ್ತಾತಂಡ. ಆಂಧ್ರ ಪ್ರದೇಶದ ಪೊಲೀಸರು ಮೋಸಗಾರ್ದಿನ ಪತ್ತೆರೆ ಕಾರ್ಯಾಚರಣೆ ಶುರು ಮಲ್ತದಿರಂದು ವರದಿಯಾತಂಡ. ಇತ್ತೆ ಕೊಡೋರೇನಿತ ಮಲ್ಲ ಸುದ್ದಿಲು. ದಕ್ಷಿಣ ಕನ್ನಡ ಜಿಲ್ಲೆಡು ಲಾಕ್ಡೌನ್ ಒಟ್ಟುಗೂ 18 ಗ್ರಾಮ ಪಂಚಾಯತ್ ಸುತ್ತುಡು ಸೀಲ್ ಡೌನ್. ಸುಬ್ರಹ್ಮಣ್ಯ ಸೀಲ್ ಡೌನ್ ಆಯ್ ನೀಡಿದವರ ಕುಕ್ಕೆ ಕ್ಷೇತ್ರಗೂ ಬರ್ಪುನ ಭಕ್ತರಿಗೂ ತಡೆಪುನವೇ ಮಲ್ಲ ಸಮಸ್ಯೆ. ತೌಕ್ತೆ ಚಂಡಮಾರುತ ಕಾರ್ಬಾರಡು ಕಡಲ್ಡು ಮುರ್ಕುದಿನ ಅಲಯನ್ಸ್ ಟಗ್ಗಡ್ದು ಸಂಪ್ರದಾಯದ ಮೀನುಗಾರಿಕೆಗೂ ಕಷ್ಟ ಟಗ್ಗನ್ನು ಬೇಗ ಮಿತ್ತುವೈಪರೆ ಮೀನುಗಾರರನ ಒತ್ತಾಯ. ಈ ಸರ್ತಿ ಬೇರೆ ದೇಶದಕ್ಲೆಗೂ ಹಜ್ ಯಾತ್ರೆಗೆ ಅವಕಾಶ ಇಜ್ಜಿಂದು ಸೌದಿ ಅರೇಬಿಯಾದ ಘೋಷಣೆ. 2021 ಹಜ್ ಯಾತ್ರೆಗೆ ನಿಘಂಟಾದಿತ್ತಿನ ಮಾತ ಅರ್ಜಿಲಿನ ದೆತ್ತುಪಾಡ್ನ ಭಾರತದ ಹಜ್ ಸಮಿತಿ. ನವಮಂಗಳೂರು ಬಂದರಿಗೂ ಸುರುತ ಸರ್ತಿ ಮಾಮಲ್ಲ ಕಂಟೈನರ್ ನೌಕೆ 25,874 ಮೆಟ್ರಿಕ್ ಟನ್ ಗೋಂಕದ ಬೀಜದಿಂದ ಒಂದು ಬತ್ತಿನ MVSSL ಬ್ರಹ್ಮಪುತ್ರ ವಿ ಪುಜ್ಜ ಎನ್ಮ 4 ಕಂಟೈನರ್ ನೌಕೆ. ಇಡೆಗು ಇನ್ನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಂಡು ನನ್ನ ಎಲ್ಲ ಇತೇ ಪೊರ್ತಗೂ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೆಲು.